ಆಫೀಸ್ ದಾಗಲ್ಲ ಬೇಗ ಅಲ್ಲ ಓಡಿದಿಲ್ಲ ಬೇಗ ಅಲ್ಲ ಅನ್ಬಲ್ವಾ ಅಕುಲ್ ಬೇಗ ಅವರ ಅನ್ಬೇಕು ಬೇಗಲೇ ಪ್ರಯಾರಿಟಿ ಇರ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ನಮಸ್ಕಾರ ಎಂಚಲ್ಲರ್ ನಿಗುಲ್ ಪುರ ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯ ಒಲ್ಲರತೆ ಕೊಡಂಜಿ ಹೊಸ ದಿನ ಹೊಸ ವ್ಲಾಗ್ ದೊಡ್ಡ ನಿಗಲೆದುರು ಬೈದೇನು ಕಾಂಡದ ಪೊರ್ತಾತನು ಒಬ್ವಿಯಸ್ಲಿ ಅನಿ ಅಪ್ಪಲ್ಲ ಕಾಂಡನಿ ಬರ್ಪಿನೈತೆ ವ್ಲಾಗಿಂಗ್ ಮಲ್ಪರೆ ಇದೆ 8:45 ಒಂದು ಬತ್ತಾನೆ ಎಡಮ ಮುಕ್ಕಾಲು ಒಂದು ಬತ್ತಾನ ಯಾಂತೂ ಎಡ್ಡೆ ಫೀಲ್ ಮಲ್ತಂದಲ್ಲೇ ಬಟ್ ಆರು ಒಂಚೂರು ಅರೆಗೆ ನನ್ನ ತೆಮ್ಮ ಕಫ ತಲ್ಕ ಅವನುಂಡು ಇತ್ತೆ ಎಡ್ಡೆ ಮುಂಚಿದ ಕಷಾಯ ಪುರ ಮಲ್ತು ಕೊರಿಯಾನ ಎಡ್ಡೆ ಮುಂಚಿದ ಕಷಾಯ ಬೊಕ್ಕ ಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಚೂರು ಬೆಲ್ಲ ಪಾಡಿಯೆ ತುಳಸಿದ ಇರೆಲ್ಲ ಪಾಡೊಲಿ ಕೊಡೆಲ್ಲ ಕೊರ್ದಿತ್ತೆ ಅನರೇಗ ಒಂಚೂರು ಉಷ್ಣ ಆತನಿಗೆ ಪಾಯಡ್ ಪುರ ನೆಟ್ಟ ಮಿತ್ ಪೊಕ್ಕೆ ಆತನ ಪನೈತೆ ಗೊತ್ತ ಮರ್ದು ಪುರ ತಿನ್ನೊಂದುಲ್ಲಿರತ್ತಿತ್ತೆ ನಿನಗೆ ಏತ್ ದಿನ ಆಡು ಹುಷಾರ್ದಂತೆ ಬುರ್ದು ರೆಡ್ ದಿನ ಇಂದೇ ಮೂಲು ಕಪ್ಪುಡು ಎಡ್ಡೆ ಮುಂಚಿದ ಕಷಾಯ ಉಂಡು ಈ ಬೆಚ್ಚ ನೀರು ಮೀಪರ ಚಪ್ಪೆ ನೀರು ಇದೇ ಎಂಚ ತಾರೇಪುರ ನೀರು ರಿಪೋರ್ಟ್ ಚಂಚಣ್ಣ ಅಂಚನ ಮುಳ್ಳುಡ್ ಗೆಪ್ಪುಣ್ಗೆ ಅಂಚ ಶೀತ ಜ್ವರ ಪುರ ಆನಾಗ ನಮ್ಮನ ಬಾಡಿ ಈಗ ಹೀಟದ ಅಗತ್ಯ ಉಪ್ಪುಂಡು ಆಲ್ರೆಡಿ ಹೀಟ್ ಉಪ್ಪುಂಡು ಬಟ್ ನಮ್ಮ ಏತ್ ಹೀಟ್ದ ವಸ್ತು ಪುರ ತಿನ್ಪನ ಆತ ಎಡ್ಡೆ ಅಂದೆಂಕ ತೋಜುನತೆ ಚಪ್ಪೆ ತಿನ್ರೆ ಬಲ್ಲೆ ಅದರ ಅವಾಯ್ಡ್ ಮಾಡ್ಬಾರ್ದು ಚಪ್ಪೆದ ಪುರ ಜ್ವರ ಪುರ ಬರ್ನಾಗ ಮಂಡೆ ಪುರ ಬೆಚ್ಚಾದಿಪ್ಪಡು ಅದಗಣ್ಣನಿಗೂ ಚಪ್ಪೆ ನೀರನ್ನು ಗುಂಟು ಮುರ್ಕಾದು ನೆಟ್ಟೆ ನೆಟ್ಟೆ ದೀಪೇರು ಅವು ಬೆಚ್ಚಕ್ಕೆಪ್ಪಾರೆ ಅವು ಒಂಜಿ ಒಕ್ಕೆ ತೋಜುಂಡು ಬೊಕ್ಕ ಚಪ್ಪೆದ ಪುರ ಪರ್ರೆ ಬಲ್ಲಿ ಕೋಡೆ ಅಂದಾದ ಮಲ್ತೆ ಮೇರೆಗ್ ವಿಕ್ಸ್ ಉಪ್ಪುಣತೆ ಕ್ರೀಮ್ ವಿಕ್ಸ್ ಅವು ಬೊಕ್ಕ ಬಾದಾಮ್ದ ಎಣ್ಣೆ ಅವೇನು ಬಾದಾಮ್ ಎಣ್ಣೆ ಒಂಚೂರು ಹೀಟನ್ನು ಪನ್ಪೇರು ಸೊ ಅವೇನು ಮಿಕ್ಸ್ ಮಲ್ತದ್ಯಾನ ಕಾರ್ದಡಿಕ್ ಪೂಜಿಯಾನ್ ಬೊಕ್ಕ ಸಾಕ್ಸ್ ಪಾಡಿಯೆ ಬೊಕ್ಕ ಕೆಬಿಕ್ ಪರ್ತಿ ಬೊಕ್ಕ ವಿಕ್ಸನ್ ಮಿಕ್ಸ್ ಮಲ್ತದ ದಿಯರೆ ಪಂದಿತ್ತೆ ಯಾನ್ಲದಿದ್ದಿತ್ತೆ ಐಟ್ ಗಾಳಿ ಪುರ ಉಳೆ ಪೋಗುಚಿ ಸೊ ಅಂಚ ಮಲ್ತಾರ ಮಸ್ತ್ ಹೆಲ್ಪ್ ಆಗೋದು ಸೊ ನಿಗುಲ ಟ್ರೈ ಮಲ್ಪಲೆ ಕಾರ್ದಡಿಕ್ ವಿಕ್ಸ್ ಪುರ ತೇತದ ಬಾದಾಮ್ ಎಣ್ಣೆ ಇತ್ತನ್ನು ಇಜಂಡ ನಾರ್ಮಲಿ ನಮ್ಮ ತಾರೆದೆಣ್ಣೆಲ್ಲ ಪೂಜೋಲಿ ಸಮ ಮಸಾಜ್ ಮಾಡ್ಕೊಡು ಬೆಚ್ಚ ಅವಳು ಅದನ್ನಟ್ಟ ಕಾರ್ದಡಿಟ್ಟು ಮಸಾಜ್ ಮಾಡ್ಕೊಡು ಬೊಕ್ಕ ಸಾಕ್ಸ್ ಪಾಡ್ದು ಜಪ್ಪುಲಿ ಬೆಚ್ಚ ಹಾಕೊಂಡು ಜೀವ ಪೂರ ನಿಂಗೆ ತೂಲೆ ಪೂರ ಜೋರ ಜತ್ತು ಹೋಗ್ಕೊಂಡು ಬೇಗ ಪರ ಶುರು ಹಾಕೊಂಡು ಯಾನಿತ ರಪ್ಪರ್ಪ ಬ್ರೇಕ್ಫಾಸ್ಟ್ ಮಲ್ಪೆ ಇನಿ ಪೋಹ ಮಲ್ತೊಂದುಲ್ಲೆ ಜಾಡ ಪೋಹ ಬಲೆ ತೂಲೆ ಎಂಚ ಮಲ್ಪೆ ಪಂದ್ ಸಿಂಪಲ್ ಆದೊಂದು ನೆಟೆ ತುಲೆ ಯಾನು ಒಂತೆ ಜಾಡ ಪೋಹ ಗೆತ್ತೊಂದೆ ದಾಲ ಮೆಜರ್ಮೆಂಟ್ ಇಜಿ ಅಂದಾಜಿಗ್ ರಡ್ಡು ಜನಕ್ಲೆಗೋಸ್ಕರ ಗೆತ್ತೊಂದೆ ಅವೆನ್ನು ನೀರಡಿ ಯಾನೊಂಚೂರು ದೇಕ್ಕಿಯೆ ದಾಯಪಂಡ ಧೂಲ್ ಪುಡಪ್ಪು ನಂಚದು ಬೊಕ್ಕ ಅವು ತನ್ನತಿಗೆ ಪುಗ್ಗುಂಡು ಐಕೊಂತೆ ಪೊರ್ತು ಸೈಡ್ ಹಿಡ್ದಿಯೆ ಅದನ್ನೆಟ ನಮ್ಮ ನೆಟೆ ತುಲೆ ಮಸಾಲ ರೆಡಿ ಮಲ್ಪಗ ಈಗ ಬೋಡಾಪಿನ ಒಂಜಿ ಕಡೆಡೆ ಏನೋ ಒಂಚೂರು ಎಣ್ಣೆಗೆ ತೊಂಡೆ 2 ಚಮಚದಾತ ಬೊಕ್ಕ ನೆಲಗಡಲೆ ಪಾಡಿ ಮುಂದೇನು ಒಂತೆ ಎಣ್ಣೆ ಫ್ರೈ ಮಲ್ಪಡಾಪುಂಡು ಅವು ನೆಲಗಡಲೆ ಮದ್ದೆಡು ಭಾಗ ಆಪುಂಡು ಅದನ್ನೆಟ ಇಜಂಡ ಪಜ್ಜಿ ಸ್ಮೆಲ್ ಬರ್ಪುಂಡು ಪಜ್ಜಿ ಟೇಸ್ಟ್ ಬರ್ಪುಂಡು ನೆಲಗಡಲೆ ತೈಕ್ ನೆಲಗಡಲೆ ಪುರ ಕಾಯ್ದನ ಬೊಕ್ಕ ನೆಕ್ಕು ಯಾನೊಂತೆ ಸಾಸೆ ಬೊಕ್ಕ ಕರಿಪತ್ತ ಲೀವ್ಸ್ ಪಾಡಿ ಯಾನು ಬೇರೆದೇರೆ ಬೊಕ್ಕ ಪಚ್ಚದ ಮುಂಚಿ ಪಾಡಿಯೆ ಕಾಯಿ ಮುಂಚಿ ಏತ್ ಖಾರ ಬೋಡ ಐತೆ ಅಂದಜಿಡ್ ಪಾಡೋಲಿ ಒಂಚೂರು ತುಲೆ ಮಂಜಲ್ದ ಪೊಡಿ ಬಿರ್ಕಿಯ ಇನಿ ಆ ನೀರುಳ್ಳಿದ ಅಂತಿನ ಪೋಹ ಮಲ್ತೊಂದುಲ್ಲೆ ಆಡ್ ತಿನ್ಪು ಜರೆಗೆ ಇಷ್ಟ ಆಪಜಿ ನೀರುಳ್ಳಿ ಐಕ್ಕೋಸ್ಕರ ಬೊಕ್ಕ ನಮ್ಮನ ಪೋಹ ನೆಕ್ ಆ್ಯಡ್ ಮಲ್ತೆ ಏತ್ ಟೇಸ್ಟ್ ಬೋಡು ಆತು ಉಪ್ಪು ಪೂರ ಪಾಡ್ದು ನೆಕ್ಕ್ಯಾನ್ ಸಕ್ಕರೆಲ್ಲ ಆ್ಯಡ್ ಮಲ್ತೊಂದುಲ್ಲೆ ದಾಯಪಂಡ ಟೇಸ್ಟ್ ಬ್ಯಾಲೆನ್ಸ್ ಆವಡ್ ಪಂದ್ ಕೆಲರು ಸಕ್ಕರೆ ಪೂರ ಪಾಡು ಚೇರು ಬೊಕ್ಕ ನಿಗ್ಲೆ ಬೋಡ ಅಂಡ ಒಂಚೂರು ಲಿಂಬೆ ಪುಲಿಲ ಪುಂಟ್ಯೋಲಿ ಏನಡೆ ನೀ ಲಿಂಬೆ ಪುಲಿ ಇತ್ತು ಅಂಚದು ಯಾನ್ ಬೊಕ್ಕ ಇಂಚನೆ ಬುಡ್ದು ಬುಡಿಯೆ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪನ್ನು ಕಟ್ ಮಲ್ತು ಪಾಡಿ ಅಡ್ಡ ಪೋಹ ರೆಡಿ ಹಾಕೊಂಡು ಈಸಿ ಉಂಡತೆ ನಿಗುಲ ಟ್ರೈ ಮಲ್ಪಲೆ ಆ್ಯಕ್ಚುಲಿ ಲೆಮನ್ ಇತ್ತು ಜಿ ಐಕ್ ಲಿಂಬೆ ಪುರಿಲ ಕುಂಟು ಇರುತ್ತೆ ಮೆತ್ತಡ್ ಪುಲಿ ಆರಂಚೂರು ಹಾಂ ಥ್ಯಾಂಕ್ ಯು ನೆಟೆ ಮೇರ್ನ ಹಲ್ದಿ ದೂದ್ ಬೊಕ್ಕ ಎನ್ನ ಚಾ ಶುಂಠಿದ ಇತ್ತೆ ಚಾ ಪೂರ ಅಣ್ಪರ್ದು ಮೇರ ಡಬ್ಬೆಗೋಸ್ಕರ ದಾಲ್ ಬೊಕ್ಕ ರೈಸ್ ಮಲ್ಪಗ ಅಂದು ಮುಲ್ಪ ಅಂದೆ ತೊಂದೆ ದಾಲ್ ನೆನ್ ದೆಕ್ಕೆ ನೀರಡು ಒಂದು ಮೂಂಗ್ ದಾಲ್ ಮಂಜೋಲ್ದ ಬೊಕ್ಕ ಒಂತೆ ಬಟಾಣಿಲಗೆ ತೊಂದೆ ನಾನು ಈಗಿತ್ತೆ ಕುತ್ತು ದಿನ ನೀರುಳ್ಳಿ ಒಂತೆ ಮುಂಚಿ ಬೊಕ್ಕ ಟೊಮೆಟೊಲ ಆ್ಯಡ್ ಮಲ್ಪೆ ಒಂಚೂರು ಮಂಜಲ್ ಕೊಂಚೂರು ರುಚಿಗೆ ಉಪ್ಪು ಎಣ್ಣೆ ಒಂದು ದಾಯಿನ ನಿಕ್ಲೆ ಪಂದಿತ್ತೆ ಅಂದ ಪಣ್ಣಗ ಒಂದು ಪಿದೆ ಉರ್ಕ ರುಚಿ ಈ ಜನ ಬಸ ಅಂಪಿದೆ ಪೂರ ಬೇನ ಪೂರ ರಟ್ಟುಂಡತಿ ಅಂಚದು ಒಂದು ಎಣ್ಣೆ ಪಂಡ ದಾಲ್ ಹಾಕಿ ಒಂಚೂರು ಮಿಕ್ಸ್ ಮಾಡ್ತಾನೆ ಎಣ್ಣೆಗೆ
ಯಾನಿನಿ మా ಕಾಂಡಲಕ್ಕದ ಗೋಳಿ ಬಜ ಮಲ್ಕೊಂಡು ಬಂದು ಏನಂದಿತ್ತೆ ಓ ಮೇರೆಗ್ಲ ತೆಮ್ಮ ಇತ್ತಂಡು ಅವು ಎಣ್ಣೆದ ಪುರ ತಿಂಡ ಕೂಡ ಜಾಸ್ತಿ ಹಾಕೊಂಡೊಂದು ಯಾನ್ ಮಲ್ತಜಿ ಬೊಕ್ಕ ಕೋಡಲಾತಿ ಕೈಪು ಪಿದಡ್ ಪುರ ಕಣ್ಪದಿತ್ತದ ಒಂಚೂರು ಹೆವಿ ಇತ್ತು ನಾನದು ಎಣ್ಣೆ ಪುರತ್ತು ನಾನದು ಇದು ಐಟ್ಲ ಒಂಚೂರು ಅವರೇ ತೊಂದರೆ ಅಂಟು ತೆಮ್ಮಲತ್ತೇರು ಯಾಂದೆಲ್ಲ ಮರ್ದಿಗೆ ತಂದು ಜೆಂಕೋಡೆ ಜಪ್ಪುರ್ದು ಮರ್ದಿಗೆ ತುಂಗ ನಿನ್ನಡು ಕಣ್ಣು ನೆಟ್ಟು ಫುಲ್ ಬೇನ ಅಂದಿತ್ತಂಡು ಅವು ಏನವನ್ನ ಇನ್ನಿ ಕೂಡ ಬ್ಯಾಟಲ್ ಗ್ರೌಂಡ್ಗೆ ಬಂದಿಲ್ಲ ಪಬ್ಜಿ ಸೊ ಅದಾ ಅವ ಮೇರೆ ಇಂಕ್ ಒಂದು ಮಲ್ಪದೀನಿ ಕೊರೋನಾದ ಟೈಮ್ ಇಡುವರೆ ಡೌನ್ಲೋಡ್ ಮಲ್ತ್ಕೊಡ್ದಿತ್ತೇರು ಪಬ್ಜಿతో ಬ್ಯಾನ್ ಆದಿತ್ತಂಡು ಬೊಕ್ಕ ಬ್ಯಾಟಲ್ ಗ್ರೌಂಡ್ ಬತ್ತನತೆ ನಮ್ಮನೆ ಇಂಡಿಯಾದಾಗ ಮಲ್ದಿನ ಅವು ಏನು ರೀಸೆಂಟ್ಲಿ ಡೌನ್ಲೋಡ್ ಮಲ್ತು ಗೊಬ್ಬೊಂದಿತ್ತೆ ಮ್ಯಾಕ್ಸಿಮಮ್ ಟೈಮ್ ಏನು ಒರ್ತಿಪ್ಪ ಏನೊಟ್ಟು ಎಲ್ಲ ಇಪ್ಪುಚಾರ ಎನ್ನಟ್ಟೆ ಫ್ರೆಂಡ್ಸ್ನಾಗುಲ್ಲ ಇಜ್ಜಾರು ಬೋರ ಅಂದಿತ್ತು ನಿಂಗೆ ಏನು ಏನಾಡ್ಲ ಮಲ್ಪು ಬಂದು ಬ್ಯಾಟಲ್ ಗ್ರೌಂಡ್ಲ ಮಸ್ತ್ ಜನ ಇತ್ತೆ ಕಾಸು ಮಲ್ತೊಂದು ಉಲ್ಲೇರು ಎರೆ ಪೂರ ಗೊತ್ತುಜ್ಜಿ ಪಂಟಕಿನ್ನೆ ಎಲ್ಲ ಸ್ಪೆಷಲ್ ಎನ್ನ ಪಪ್ಪ ಮನಗಳು ಹಿಂಗೆ ಇರೋರಿತ್ತೆ ಹಂಗೆ ಗೊಬ್ಬೊಂದುಲ್ಲೆ ಪಂಡೇಡ ಬ್ಯಾಟಲ್ ಗ್ರೌಂಡ್ ಪಬ್ಜಿದಲ್ಕ ಪಬ್ಜಿ ತೋಜನ ಮತ್ತೆ ಪಬ್ಜಿ ಅದಾವು ದಟ್ ಇಂಡಿಯನ್ ವರ್ಷನ್ ಅವು ಇಂಡಿಯಾದಾಗ ಮಲ್ದಿನ ತೋಜನು ಅವಳ ಬ್ಯಾನ್ ಆಂಡ್ ಆ್ಯಕ್ಚುಲಿ ಇತ್ತೆ ಮೊರಣಿಂಚಪ್ಪ ಬ್ಯಾನ್ ಮಲ್ತಿರವೇನು ಇತ್ತೆ ಒಳ್ಳೆ ನಿಗ್ಲೆ ಡೌನ್ಲೋಡ್ ಮಲ್ಪರ ತಿಕ್ಕಂದು ಇಯರ್ ಆಲ್ರೆಡಿ ಡೌನ್ಲೋಡ್ ಮಲ್ದಿರ ಗೊಬ್ಬೋಲಿ ಐಟ್ ಯೂಟ್ಯೂಬರ್ಸ್ನಾಗುಲು ಇಟ್ಟೆ ಕಾಸು ಮಲ್ತೊಂದುಲ್ಲೇರು ಐಟ್ ಅಗುಲು ಗೊಬ್ಬುದು ಲೈವ್ ಪೂರ ಮಲ್ತದು ಯೂಟ್ಯೂಬ್ ಮಲ್ತದ ಆಯ್ತಾ ಐಟ್ಲ ಕಾಸು ಮಲ್ಪೆರೆ ಇಡ್ಡೆ ಎರೆ ಪೂರ ಐತೆ ಎಡ್ಡೆ ಸ್ಕಿಲ್ಸ್ ಉಂಡು ಪೂರ ಅಗುಲು ಅವೇನು ಎಂಚ ಯೂಸ್ ಮಲ್ಪೊಂದಾಗಲೇ ಗೊತ್ತುಂಟು ಯಾನ್ಲ ಕಲ್ತೊಂದೈತೆ ಹಿಂಗೆ ಯೂಟ್ಯೂಬ್ ಮಲ್ಪರ ಇತ್ತು ಚೈತಾ ಬಟ್ ಯಾನ ಎನ್ನ ಒಂಚೂರು ಸ್ಕಿಲ್ಸ್ ಎಡ್ಡೆ ಮಲ್ದೈತೆ ಯಾನ್ ಅಟ್ಲೀಸ್ಟ್ ಪಣ್ಣು ಹೆಂಗೆ ಪಂಡ್ರೆಗೆ ಚಾನ್ಸ್ ಸಿಕ್ಕುಂಕಿ ಯಾನು ಬ್ಯಾಟಲ್ ಗ್ರೌಂಡ್ ಎಡ್ಡೆಡ್ ಗೊಬ್ಬೆ ಬಂದು ಅದೇ ಆಯ್ತು ಪ್ರೂವ್ ಆತೆ ಗೊತ್ತು ನೀರಿಗೆ ಒಂಚು ಪ್ರಾಬ್ಲಮ್ ಆಯ್ತು ಎಡ್ಡೆ ಗೊಬ್ಬೆ ಅವು ಬ್ಯಾಟಲ್ ಗ್ರೌಂಡ್ ಒಂಚೂರು ಪ್ರೋ ಆತೆ ಯಾನು ಬಿಕಾಸ್ 2 ವರ್ಷ ನಿಂಚೆ ಗೊಬ್ಬೊಂದುಲ್ಲೆ ಯಾನು ಬೊಕ್ಕ ಒಂಚೂರು ಲಿಮಿಟ್ ಜಾಸ್ತಿ ಆಣ ಈ ಸರ್ತಿ ಓ ಎನ್ನ ದಾಲ್ ಬೇಕು ಮಧ್ಯಡು ಬ್ಲಾಗಿಂಗ್ ಪುರ ಮಲ್ಪರ ಅಂದಿತ್ತು ಶೇಂಕು ಇಟ್ಟು ಎನ್ನೆಲ್ಲ ತಪ್ಪುಂಡು ಯಾನು ಬೇತಗ್ಲೆ ರೀಸನ್ ಕೊಂಡ ಪೂಜೆ ಅಗುಲು ಹೆಂಗೆ ಇಂಚ ಪಂಡೇರು ಮಗುಲು ಹೆಂಗೆ ಇಂಚ ಪಂಡೇರು ಅಂದು ಏರ್ಲೆಂಗೆ ಏನೆಲ್ಲ ಪಂಡೆ ನಾನು ಮಂಡೆಗೆ ತಂದ್ರೆ ಬಿಲ್ಲತೆ ಯಾನು ಅಗ್ಲೆಗ್ ಅಗುಲು ಪನ್ಯಗ್ಲೆಗೆ ಏನು ರಾಂಗ್ ಪ್ರೂವ್ ಮಾಡ್ಬೋರು ಏರೇ ಆಡವು ನಮಕ್ ಸಪೋರ್ಟ್ ಮಾಡ್ಬೋದು ಅಗುಲು ಮಸ್ತ್ ಜನ ಪೂಜೆಯರು ಓ ವಿಷಯ ನಾನು ಥ್ಯಾಂಕ್ಫುಲ್ ಉಳ್ಳೆ ನನ್ನ ಪೇರೆಂಟ್ಸ್ ಇಲ್ಲ ನಮ್ಮ ಮಗದ ಹಸ್ಬೆಂಡ್ ಇಲ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಮಗುರ ಬಟ್ ಎಂಚ ಕೆಲವರು ಉಪ್ಪೇರು ಪಿದದಾಗ ಪಣಂದಿಪ್ಪೇರು ಚಿರು ನಮ್ಮ ಈ ಕೆಬಿಕ್ ಹೊರಲ್ಲಿ ಬಟ್ ಏನು ಕೆಬಿಕ್ ಜಿಂಜಾಯವೇನು ಇದೈತೆ ಮೆಲ್ಲ ಮೆಲ್ಲ ರಿಯಲೈಸ್ ಅವನು ನಮ್ಮ ಕೆಲಸ ಮಲ್ತೊಂದು ಪೋಡು ಎರೆಗೋಸ್ಕರ ಎಲ್ಲ ಉಂತಾರೆ ಬಲ್ಲಿ ಮತ್ತು ನಾನು ಒಂಚೂರು ಮೋಟಿವೇಟೆಡ್ ಫೀಲ್ ಮಲ್ತೊಂದಿಲ್ಲ ನಾನು ಹಿಂಗೆಲ್ಲ ಬತ್ತು ಪಂಚೇರು ಇಂಚ ಮಲ್ಪು ಅಂಚ ಮಲ್ಪು ಏರ್ಲದಾಲ ಅನ್ಪುಜರು ನಮ್ಮನ ಕೆಲಸ ಮಲ್ತೊಂಪೋಡು ಡೈಲಿ ಬ್ಲಾಗ್ ಪಾಡಂತೆ ಒಂದೇ ಟೈಮಲ್ಲಿ ನನ್ನ ಕೂಡ ಸ್ಟಾರ್ಟ್ ಮಾಡ್ಬೇಡಪ್ಪ ಹಿಂಗೆ ಏನು ಮಸ್ತ್ ಮೋಟಿವೇಟೆಡ್ ಫೀಲ್ ಮಲ್ತೈತೆ ಏನು ಬ್ಯುಸಿ ಫೀಲ್ ಮಲ್ತೊಂದಿತ್ತೆ ನಾನು ಎನ್ನ ಯೂಟ್ಯೂಬರ್ಸ್ನಾಗ್ಲೆ ಏನು ಸಪೋರ್ಟ್ ಮಲ್ತೊಂದಿತ್ತೆ ನಾನು ಇತ್ತೆ ನಾನು ಏರೆಗ್ಲ ಸಪೋರ್ಟ್ ಮಲ್ಪರೆ ಹೆಂಗೆ ಖುದ್ದು ಹೆಂಗೆ ಸಪೋರ್ಟ್ ಮಾಡ್ಬಿಡಪ್ಪ ನಾನು ಬೇತಾಗಲಿ ಏನೋ ಸಪೋರ್ಟ್ ಮಾಡ್ಬೋದು ಮತ್ತೆ ನಮ್ಮ ಸ್ವತಃ ನಮ್ಮ ಮೋಟಿವೇಟ್ ಫೀಲ್ ಮಲ್ತಾಡ ಬೊಕ್ಕರಿಯಾಗಿ ಮೋಟಿವೇಟ್ ಮಲ್ಪೋಲಿ ಯಾನೇ ಮೋಟಿವೇಟೆಡ್ ಆಗೊಂದಿತ್ತು ಬೇತಾಗಲಿ ಎಂಚಿನ ಅಲ್ಪೋಲಿ ಸ್ಯಾಮ್ ಬ್ರೇಕ್ ಎತ್ತೊಂದಿತ್ತ ಅಂಚ ಬೊಕ್ಕ ದಾಲೆ ಜಾತೆ ಎನ್ನ ದಾಲ್ ಬೇಯ್ತಂಡು ನಾನು ಐಕ್ ಒಗ್ಗರಣೆ ಪಾಡ್ರಣ ಬೊಕ್ಕ ರೈಸ್ ಬೇಯೋನುಂಡು ಈರ್ನ ನಮೀಲೆ ನಮೇರು ಜೈದಿರಲ್ಲ ಆಯ್ತು ಕೊಟ್ಟು ಪಾಡ್ದು ಲಕ್ಕು ನಂದ ಜಿಜ್ಜ ದಾಲ್ ರೆಡಿ ಆಣ ಒಂಚೂರು ದಪ್ಪದಿತ್ತೆ ನಾನು ಅಲ್ಲಿ ದಪ್ಪ ಪಂಡು ಇಷ್ಟ ಹಾಕೊಂಡು ಒಂದು ಕೋಡೆ ಅರ್ಥ ಪಾಡಿನಿ ನಾನು ತಪ್ಪನಾಗ ಶೀತ ಜ್ವರ ಅದೆಲ್ಲ ಬರ್ನಾಗ ಫೀವರ್ ಕೂಡ ಆನಾಗ ಅವರೇ ಯೂಸ್ ಮಾಡ್ತೀನಿ ನಾನು ಕೂಡ ಯೂಸ್ ಮಲ್ಪರೆ ಅಲ್ಲಿ ಅರ್ಧಗನೇ ಅರ್ಧದ ಪಾಡು ನಮ್ಮನ್ನ ಬೆಡ್ಶೀಟ ಕುಂಟಂಗಿಯ ಕೂಡ ಸೊ నేను ಕೋಡೆ ಭಯಂಕರ ಶೀತ ಜ್ವರ ಆಯ್ತಂತೆ ಒಂದು ದಪ್ಪ ಒಂದು ನುಂಗುಜಿ ಬೇಗ ನಾಯಿ ಚಂಡೆ ಹಣ್ಣು ಎಂಚ ವಾಸನೆ ಹಾಕೊಂಡು ಎಂಚ ವಾಸನೆ ಆಗೋದು ತಪ್ಪಿದೆ ಬಡ್ಸಲ್ಲ ಉಂಡುಂಡತ್ತೆ ಅವು ಪನಿ ಅವು ಮಾಯಿಶ್ಚರ್ ಆಯ್ತು ನೆಟ್ಟು ಗೊತ್ತು ಫುಲ್ ಉಂಟು ನಾಯಿದಲ್ಕ ವಾಸನೆ ಹರ್ಕೊಂಡು ಬಣ್ಣ ಉಂಡು ಒಂದು ಮಂದಿರ್ ಹೌದು ನಾಯಿ ಬರೋ ಚಂಡಿ ಅನ್ನೋ ಪೊರಲ್ ವಾಸನೆ ಅವು ನಂಚಲು ಬಿಕಾಸ್ ಇಂದಲ ರೋಮ ಅದಲ್ಕತ್ತ ನುಂಗುಚಿ ಇದೇನೋ ವೆದರ್ ಭಾರಿ ಶೋಕೊಂಡು ಎತ್ತಲ್ಲ ಇದನ್ನು ನಿಮ್ಮಲ್ಲಿ ಬಟ್ಟೆ ಎತ್ತ ಬಕ್ಕ ಕಂಜಿ ನೀಯೊಂದಿಲ್ಲ ನಟೆ ಬರ್ಪ ಎತ್ತಲ್ಲ ಪುರ ಅಂಕು ನನಗೆ ಗೊತ್ತು ಚಂದ ಬಟ್ ಬತ್ತು ನೀತು ಪಪ್ಪ ನಾಯಿ ಪಜಿರ್ ತಿಕ್ಕೊಂಡಿಗ್ಲೈತೆ ಬರ್ಸ ಸ್ಟಾರ್ಟ್ ಅನ್ನೋದು ಬರ್ಸದ ಒಂದು ನಿಂಗೆ ಇಷ್ಟ ಆಪ ಪೂರಾ ಕೊಡಿ ಕಡೆಲ್ಲ ಸುತ್ತ
ಪಜೀಸ್ ಬಜೀರು ಸುಮಾರು ಶೋಕ ಈಗಲೇ ಏನು ಕುಡಂಜಿ ಟಿಪ್ ಶೇರ್ ಮಲ್ಪೆ ಶೀತ ಜ್ವರ ಪೂರ ಇಪ್ಪುಂಡ ಮೇನ್ಲಿ ಶೀತ ಇಪ್ಪುನಾಗ ಏನಾಲ್ ಪಡನಾಗ ಮಾಸ್ಕ್ ತು ಬಾಡೊಂದೆ ಪೋಡ್ ನಿಗುಲು ಒಲ್ಲ ಸ್ಕೂಲ್ ಕಾಲೇಜ್ ಆಫೀಸ್ ಪೋಯಡ ಬೇತೆಗ್ಲೆ ಪಗರ್ರೆ ಬರಲಿಲ್ಲ ಆ ತಗಲ್ನ ನಮಗೆ ಬರ್ರೆ ಬಲ್ಲಿಡ ಮಾಸ್ಕ್ ಪಾಡೋಡು ಬಟ್ ಆಯ್ತು ಒಳ್ಳೆಯಡು ಒಂಚೂರು ವಿಕ್ಸ್ ಅಂತ ಒಂದು ಪೋಲಿ ಇಂಚ ವಿಕ್ಸ್ನ ನೆತ್ತ ಒಳ್ಳೆಯಡು ಇಂಚ ತೇಪೋಡು ಇಂಚ ಮಲ್ತದು ಸೊ ನೆತ್ತೊಲೆ ವಿಕ್ಸ್ ಅಂತ ತೇತದು ನಿಗುಲು ಪಾಡೊಂದಿತ್ತಾಡ ಬೆಸ್ಟ್ ಒಂದು ಟಿಪ್ ಮಸ್ತ್ ಜನಕ್ಕೆ ಗೊತ್ತಿತ್ತು ಎಡ್ಡೆ ಭಾರಿ ಎಡ್ಡೆ ವಿಷಯ ಎರೆ ಗೊತ್ತುಜಿ ಅಗಳೊಂದು ಖಂಡಿತ ಟ್ರೈ ಮಲ್ಪಲೆ ಇಂಚದನ್ನು ವಿಕ್ಸನ್ ಪಾಡ್ಯಾಡ ಆ್ಯಕ್ಚುಲಿ ಒಂದು ಲೆಕ್ಕೋಡ್ ಜಾಸ್ತಿ ಯೂಸ್ ಮಲ್ಪರೆ ಬಲ್ಲಿಗೆ ನೆತ್ತೆಲ್ಲ ಸೈಡ್ ಇಫೆಕ್ಟ್ ಉಂಡು ಬಟ್ ಯಾಪಗೋರು ನಮಗೆ ಶೀತ ಜ್ವರನ ಯೂಸ್ ಮಲ್ಪೊಲಿ ಲಿಮಿಟೆಡ್ ಯೂಸ್ ಮಲ್ಪೊಡು ಲಿಮಿಟ್ ಓವೇ ಬಸ್ತಾಡು ಲೆಕ್ಕೋಡ್ ಜಾಸ್ತಿ ಪೇರ್ಲಾ ವಿಷ ಹಾಕೊಂಡ್ಗೆ ಅಂಚ ಎಂಚ ಒಂದೊಂದು ಎನ್ನ ಟ್ರಿಕ್ ಇದೆ ಮಾಸ್ಕ್ ಪಾಡ್ದು ಲಾಯಕ ಅವತ್ತಿದೆ ಇವತ್ತು ಅವನು ಒತ್ತಿಯ ಕಣ್ಣು ಹೋದ ಕಣ್ಣಕ್ಕೆ ಹೋಗೋಣ వల్లే జిత్తికిప్పులే ఎర్రనట్లో బరిట్టుకున్నాక పాడినాడు ఓకే బాయ్ హలముల్ కాలర్ ಬಾಯ್ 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 ಬೇಗ ಬನ್ನಿ ಆಫೀಸ್ ಅಕಲ್ ಬೇಗ ಅಲ್ಲ ಒಡೆದಿಲ್ಲ ಬೇಗ ಅಲ್ಲ ಅನ್ಬಲ್ವಾ ಅಕಲ್ ಬೇಗ ಅವರ ಅನ್ಪೇನಿ ಬೇಗ ಪ್ರಯಾರಿಟಿ ಇರ ಲೇಟ್ ಹೋಗತ್ತ ಅವಲ್ಲ ಪ್ರಯಾರಿಟಿ ಪೂರಾ ಪ್ರಯಾರಿಟಿ ಏನು ಟಾಟಾ ಬಾಯ್ 10:45 ಇನ್ನು ಯಾರು ಲೇಟ್ పోయారు అప్పన్నరేగు ಹುಷಾರ್ಲ ಒಂದಿತ್ತು ಎಡ್ಡೆ ಫೀಲ್ ಒಂದಿತ್ತು ಬೆಚ್ಚ ಬೆಚ್ಚ ನೀರು ಮೀದು ಪಿದಾಡಿಯರ್ ನಾನು ಎನ್ನ ಕೆಲಸ ಸ್ಟಾರ್ಟ್ ಆಪುಂಡು ಎಂಕ ನನ್ನ 2 ಗಂಟೆದ ಕೆಲಸ ಉಂಡೆ ಕ್ಲೀನಿಂಗ್ ಮಲ್ಪರೆ ನಡ್ಪರಂಡು వచ్చారంಡು ಅಂತೆ ಪೂರ ಪಿದೆ ಪೂರ ಗೆತ್ತು ಪಾಡ್ದಿತ್ತೆ ಕೆಲವು ಪ್ರವಾಸದಲ್ಲೇ ನಾವೇನು ಉಳೈದಿಯರಂಡು ತೂಕ ಇಂಚನ್ ಆಲ್ಕೊಂಡು ಗಂಟೆ ಮೂಜು ಒಂದು ಬತ್ತಂಡು ಎನ್ನ ದಾಲ ಕೆಲಸ ಆತಜಿ ಯಾನು ವೀಡಿಯೋ ಎಡಿಟ್ ಮಲ್ತದ್ದು ಅಪ್ಲೋಡ್ ಮಲ್ತೊಂದಿತ್ತೈತೆ ಅವೇ ಪ್ರಾಸೆಸ್ ಅವನೊಂದಿತ್ತೆ ನನ್ನ ವೀಡಿಯೋ ಇಂಪೋರ್ಟ್ ಅವನೊಂದು ಆ್ಯಪ್ ಹಿಡ್ದು ಅಂಚ ನಾನು ಅಪ್ಲೋಡ್ ಮಲ್ಪರೆಂಡು ಅವೇನು ಐತ ಪಿರೋಡ್ ಎನ್ನ ಟೈಮ್ ವೇಸ್ಟ್ ಅಂಡ ಆರು ಆಫೀಸ್ ಇಡ್ ಪೋಯಿನೇಡು ಬೊಕ್ಕ ನವ್ವೇ ಇತ್ತೀನಿ ಪಿರೋಡು ఒక లైట్ పోను మధ్య వైఫై కనెక్షన్ ఎత్తుచి అడుపును వచ్చిన బాకీ ఉండు ఇత్తారు ಒಣಸು ಬರ್ಪೆ ಅಂತೇರು ಬಟ್ ನನ್ನಲ್ಲ ಬೈದು ಚೇರು ತೂಕ 3 ಗಂಟೆ ಆ್ಯಂಡ್ 4 ಗಂಟೆ ಮುಟ್ಟ ಬರುವೆ ತೋಚುಡು ನಾನು ಏನೇನೆ ದಾಲ್ ಮಲ್ದೆ ನುಪ್ಪುಲೊಂಡು ಕಡಿ ಮಲ್ಪಂದೇನೆ ಗುಜರಾತಿ ಸ್ಟೈಲ್ ದಹಿ ಕಡಿ ಯಾನಿ ಮಲ್ಪರೆ ಬಂದಿಲ್ಲ ಟ್ರೈ ಮಲ್ಪರೆ ಬಂದಿಲ್ಲ ಫಸ್ಟ್ ಟೈಮ್ ಓಕೆ ನಾನು ಈಗಲೇಗ ರಿಯಾಕ್ಷನ್ ಆರ್ನ ರಿಯಾಕ್ಷನನ್ನು ಈಗಲೇ ದಜಪಾವೆ ಮಸ್ತ್ ಸಾಕಂದು ನಿಂಗೆ ಆ್ಯಕ್ಚುಲಿ ಪೂರ ಕಿಚನ್ದ ಪೂರ ಒತ್ತಾರೆ ಮಲ್ತೆ ಒಂಚೂರು ಸೊ ಪೊಯ್ ಕಡಿ ಮಲ್ಪೋಗ ನಮ್ಮ ಬಲೆ ಐಕ್ ಮೇನ್ ಐಟಮ್ಮು ದಹಿ ಬೋರ್ಡ್ ಹಾಕಿನಿ ನಾನು ಅಂದಾಜಿಗೆ ಮಲ್ತೊಂಬಲ್ಲೆ ಒಂದು ಸಕ್ಸಸ್ ಅಂಡ ಬುಕ್ಕೆ ನೆಕ್ಸ್ಟ್ ಟೈಮ್ ಕೂಡ ನಿಗ್ಲೇಗ ಮಲ್ತು ತಜಪಾವೆ ಈತ ದಹಿಗೆ ತೊಂದೆ ನಾನು ನಿಕ್ಕೊಂತ ಕಡ್ಲೆಟ್ ಪಾಡೋದಿಲ್ಲ ಇನ್ನೊಂಚೂರು ಮಂಜದ ಪುಡಿ ಸಕ್ಕರೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತೆ ನೀರು ಪಾಡೋಡು ಯಾನ್ ನೆಟ್ಟೆ ಒಗ್ಗರಣೆ ಪ್ರಿಪೇರ್ ಮಲ್ತೆ ನೆಕ್ ಎಣ್ಣೆ ಸಾಸಿವೆ ಜೀರಿಗೆ ಒಂಚೂರು ಬಡಿ ಸಾಫ್ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಬೇವ್ರಿದ್ದೀರ ಈತೇನು ಪಾಡ್ದು ನೆಡೆ ಲಾಯ್ಕೊಂದೇನು ಕಾಯೊಂದಿಲ್ಲ ಎಣ್ಣೆಡು ಕಡಿ ಕೊದ್ದಿಯೊಂದುಂಡತೆ ಐದು ಅರ್ಥೊಂದು ರೆಡಿ ಆಂಡು 10 ನಿಮಿಷ ಯಾನಿಂಚೆ ನೀವು నేను ಲೋ ಫ್ಲೇಮಡ್ ಬೇಯ್ಪಾಯ ಐ ಥಿಂಕ್ ಒಂದೊಂಚೂರು ತೆಲು ಪಾಡ್ದು ಬಟ್ ಯಾನೊಂಚೂರು ದಪ್ಪನೇ ದಿಯೆ ತೂ ಕರೆಡ ಟೇಸ್ಟ್ ಮಲ್ಪಾವೇನು ಹಸ್ಬೆಂಡಡ ಗಂಟೆ 4 ಸ್ವಾಗತ ಸುಸ್ವಾಗತ ಅಲ್ಲ ಒಂದೊಂಜಿ ತೂಬಿನಿ ಬತ್ತಿ ಇಂಬೆ ಇನಿ ಕೊಡೆಂಕಲ್ಲ ವಾಸ್ತು ಕಾತೊಂದುಲ್ಲೆ ಎರ್ಲ ಪೊಸತ್ ಮುಂಚೆನ ಬತ್ತಂಡ ಎರೆನ್ನ ಬರ್ರಾಡು ಖುಷಿ ಇಂಬೆ ಕೊಂಚ ಚಪಾತಿ ಪಾಡಿಗೆ ಬೋಡಾ ತಿಂಡ್ರೆ ಇಂಬೆಗೆ ಗಂಧ ಪಾಡ್ತೀನಿ ಯಬ್ಬ ಗಂಧ ಪಾಡ್ತೀನಿಯಾ ಏನಮ್ಮೆ ಏನಮ್ಮ ಅಪ್ಪಲ್ಲ ತಮ್ಮ
ಈಗ ತಿಂದ್ರೆ ಪಾಡುವೆ ಉಂಟು ಬರ್ಪೆ ಅಂತ ತಡದು ಬೇಗ ಅರ್ಧ ಒಣಸ್ ಮಾಡಿ ಪೋಪೆ ಬೀರ ಬಂದು ಬರ್ಮೀನಾರು ಸೀದಾ ಬರ್ತೇವೆ ನಾನು ರೆಸ್ಟೋರೆಂಟ್ ಬೆಳೆಚಂಡ ಕೆಲಸ ಪುರಾಣ ಇರ್ಪಂತಿನ ಸತ್ತಲ್ಲ ಓಕೆ ಚೇಂಜ್ ಮಾಡ್ಬೇಕು ನಮ್ಮ ಒಣಸ್ ಮಾಡಿ ಒಂದು ಕೋಡದ ಕೈಪು ಉಂದಿಯೋ ನಿಗ್ಲೆ ತೊಜಪಾದ ಇರ್ತದೆ ಎಣ್ಣೆ ಮುರ್ಕುದು ಬೋದಿತ್ತು ನಂದು ಅವು ಬೆಚ್ಚ ಅಂತೆ ಓರಿದ್ದು ಬೊಚ್ಚಿ ಅಂಕ ಅವು ದಕ್ಕುಂದಾಯ ಪಂದ್ಯ ಬೆಚ್ಚ ಅಂತೆ ಟೇಸ್ಟ್ ಲಾಗಿತ್ತು ಮಾತ್ರ ಖಾಲಿ ಒಂಚೂರು ಎಣ್ಣೆ ಜಾಸ್ತಿ ಇತ್ತಂಡು ಒಂದು ಕೋಡದ ಚಪಾತಿ ಬಾಬಿ ಕಂದು ಬರ್ತೀನಿ ಅವೆಲ್ಲ ಬೆಚ್ಚ ಅಂತೆ ನಮ್ಮನ ದಾಲ್ ನಮ್ಮನ ಕಡಿ ಬೊಕ್ಕ ರೈಸ್ ನಾಲ್ಕರ ಅಂಬತ್ತಂದು ಯಾನ್ ಮೇರೆ ವೆಯ್ಟ್ ಮಾಡ್ತೊಂದಿತ್ತೆ ಇತ್ತೆ ಬರ್ಪೇರು ಇತ್ತೆ ಬರ್ಪೇರು ಅಂದು ಫೈನಲಿ ಬತ್ತೇರು ಮೇರೆಡ ಇಂಕ್ ರಿವ್ಯೂಗೆ ತಂಡ್ರೆ ಕಡಿತ ಬೇಗ ತಿನ್ನಿ ನುಪ್ಪುಡು ಪ್ರಪಾಡ್ ದಾಲ್ ಪ್ರಪಾಡ್ದು ಹೆಂಗೆ ರಿವ್ಯೂ ಬನ್ನಿ ಇಂಕ ಬಾಯಿ ನೀರು ಬರೋದು ಆಸೆ ಅವನುಂಡು ಇಂಕ ಒಣಸು ಪರಿಮಳ ಆತ್ಲಾಗಿ ಬರೋನುಂಡು ಓಕೆ ಆಯ್ತಾ ಉಂದೇನು ಚಾತಂಡು ಟೆಕ್ಸ್ಚರ್ ದಪ್ಪ ನೆಕ್ ಬಟ್ಟಡದ ಪೋಡಿ ತೊಟ್ಲ ತಿನ್ನೋಡಿ ಅಂದು ಒಂದು ರಾ ಕ್ಯಾಪ್ಚರ್ ಮಾಡ್ತಂದುಲ್ಲ ಪನಿ ಸತ್ಯಲ್ಲ ಉಪ್ಪು ತೀಪೆ ಫಸ್ಟ್ ಟೈಮ್ ಮಲ್ತಿನತ್ತೆ ನಾನು ಪೂರ ಸರಿ ಅಂದೆ ಓಕೆ ನನ್ನ ಸ್ಟಾರ್ಟ್ ಮಾಡ್ಕೊ ಒಣಸ್ ಇನ್ನಿತ ಸ್ಪೆಷಲ್ ಒಂದು ಪೂರ ದಾಲ್ ಮಸ್ತ್ ಗಟ್ಟಿ ಇಜ್ಜಾ ಓ ಗಟ್ಟಿ ದಾಲ್ ಕಿಚಡಿ ಲಕ್ಕ ನಂದು ಹಾಂ ಅಂಚಲ್ಲ ತಿನ್ನೋಲಿ ಎನ್ನ ಅಂದಾಜು ಅಂಚನೆ ಇರ್ತದೆ ದಾಲ್ ಕಿಚಡಿ ಇರ್ಕೊಂತೀನಿ ಪೂರ ಎತ್ತು ನಾನು ಟೇಸ್ಟ್ ಟೆನ್ಷನ್ ಅದು ನಂದು ಸೊ ಇಂಚಾಗ ಇನ್ನೇನು ಚಾಕ್ಲೇಟ್ ಉಪ್ಕೊಂಡು ಒಂದು ಇನ್ನೊಬ್ಬನ ಐ ಥಿಂಕ್ ಒಂದು ಇಂಚಿತ್ತಿನ ತಿಕ್ಕೊಂಡಿತ್ತು ಮತ್ತೆ ಶೇಪ್ ಪೂರ ಬೇತೆ ಬೇತೆ ಎತ್ತೀನಿ ಓಕೆ ಒಂದತ್ತ ಇಂಚೊಂಡು ನೂದು ಅಂದ ನೆಟ್ಟೆ ಕೌಂಟ್ಲ ಅಂದೇಶೆ ಡೈಮಂಡ್ ಶೇಪ್ ತಿಕ್ಕೊಂಡು ಈ ತಿನ್ನೆ ಉಂಡು ಮೋನೆ ಪೂರ ಎನ್ನ ಇಗ್ನೋರ್ ಮಲ್ಪುಲೆ ಮಸ್ತ್ ಬೆಗತ್ ಪೋತೇನೆ ಅದೊಂದು ಚಾಕ್ಲೇಟ್ ಜಾಸ್ತಿ ತೀಪೆಜ್ಜಿ ಅವನ ಸಾಯ್ನೆ ಬೊಕ್ಕ 2-3 ದಿನದ ಪರ್ಫೆಕ್ಟ್